ನಿಂಚುಂಡು ಒಂಜಿ ಫುಲ್ ಬೀಜನೇ ಉಂಟು ಸಾಧಾರಣ ನಮ್ಮ ಕಲ್ಲು ಬಾರೆ ತಿಂಪ ಅಂಚೆ ಹಾಪುಂಡು ಬಟ್ರೆ ತುಪ್ಪವೇ ಕಂದು ಕೊಡ್ತೀನಿ ರೇರ್ ಬಂದು ನಿಂಚೆ ಹಾಪುಂಡು ಅಪ್ಪ ಕಲ್ಲೆಲ್ಲ ಚೇಂಜ್ ಆಪು ಸುಣ್ಣದೊಟ್ಟಿಗೆ ಸ್ವೀಟ್ ಹಾಪುಂಡು ತಿನ್ನಿ ಆಯ್ತು ಸುಣ್ಣ ಪಾಟಿ ಬೇಟಿಗೆ ಮಿರಾಕಲ್ ಫ್ರೂಟಲ್ಲಿ ಹತ್ತು ಪೂರ ಕಂದು ಕೊಡ್ತೀನಿ ಇದು ಕಂದು ಕೊಡ್ತೀನಿ ನಮ್ಮ ಬಟ್ರೆ ಅಂಚ ಅದು ಇನ್ನು ಬರ್ತಡೇ ಅಲ್ಲ ಅದಕ್ಕೆ ವಿಶ್ ಮಾಡ್ತಂದಲ್ಲೇ ಹ್ಯಾಪಿ ಬರ್ತ್ಡೇ ಬಟ್ರೆ ಥ್ಯಾಂಕ್ ಯು पण ಆರೇಂಜಿನ ಹೋಗ್ತೇನೆ ಆರು ತೋಟ ಮಸ್ತ್ ಕೆಲವು ಪಂತೆರಿಂಗ್ ಪಂದ್ ಕೆಲವು ವರ್ಷ ನಲ್ಲ ಎತ್ತ ಒಪ್ಪನ ತೋಜಿ ಕಾಡು ಡಿಪ್ಪುನು ನಮಸ್ತೆ ಹೊಸ ವಿಡಿಯೋಗೂ ವೆಲ್ಕಮ್ ಇನ್ನೊಂದು ನಿನಗೆ ಕ್ವಶನ್ ಕೇಳ ದಾದ ಬಂಡ ಸುಣ್ಣಪಾಡು ತಿನ್ಪುನಂಚಿನ ಒಂಜಿ ಫ್ರೂಟ್ ಓವು ನಮ್ಮ ತುಳುನಾಡೇ ಆಪುನ ಉಂಡು ಬೀಡ ಬಚ್ಚಿರತ್ತು ಬೊಕ್ಕ ಕೆಲವೇರು ಕರ್ಮು ಜ್ಯೂಸ್ಗಳ ಸುಣ್ಣ ಪಾಡ್ದಿಲ್ಲ ಬಚ್ಚಿರೆ ಬೀಡ ಬಚ್ಚಿರ ಹತ್ತು ಒಂದುಲ ಹತ್ತು ಅವೇನು ಫಸ್ಟ್ ಫ್ರೂಟ್ ತುಪ್ಪವೆ ಐದು ಬೊಕ್ಕ ಲಾಸ್ಟ್ ಇದು ನೆಕ್ಸ್ಟ್ ಎಪಿಸೋಡ್ ಬಂಡ ಬಡ್ಸಿ ಎಪಿಸೋಡ್ ಬಂದ್ಬೇಡ ಐವಂಡ ನಿಗ್ಲಿ ಆತು ವೇಟ್ ಮಾಡ್ಕೋಜೇನು ದಾದನ್ ಬೇರೆ ತಿಂತಾರಾ ಯಾಪ ದುಂಬು ಒಂದು 2.5 ಇಂಚ್ ಉಂಡು ಅದಲ್ಲಿ 1 ಇಂಚ್ ಉಂಡು ಅದು ಓಪನ್ ಮಲ್ತಿ ಬೇಟಿಗೆ ಇರಿಗೆ ಫುಲ್ಲು ಐಟ್ ಒಂಜಿ 4 ಟೈಪ್ದ ಒಂದು ಬೀಜ ಐಟು 4 ಏನೋ ತಿಂದು ತೂಪೇನ ಒಂಜಿ ಫುಲ್ಲು ಬೀಜನೇ ಉಂಟು ಸಾಧಾರಣ ನಮ್ಮ ಕಲ್ಲು ಬಾರೆ ತಿಂಪ ಅಂಚೆ ಹಾಪುಂಡು ಪುಳಿ ಒಂದು ಸುಣ್ಣದೊಟ್ಟಿಗೆಲ್ಲ ಇಂಚ ತಿಂದರೆ ಹಾಪುಂಡು ಸುಣ್ಣ ಕಂದೀರು ಬಟ್ರೆ ತುಪ್ಪವೇ ಕಂದು ಕೊಡ್ತೀನಿ ರೇರ್ ಬಂದು ನಿಂಚಾಪುಣ ಅಪ್ಪ ಕಲ್ಲೆಲ್ಲ ಚೇಂಜ್ ಆಪು ಸುಣ್ಣದೊಟ್ಟಿಗೆ ಸ್ವೀಟ್ ಹಾಪುಂಡು ತಿನ್ನಿ ಆಯ್ತು ಸುಣ್ಣ ಪಾಟಿ ಬೇಟಿಗೆ ಮಿರಾಕಲ್ ಫ್ರೂಟಲ್ಲಿ ಹತ್ತು ಮಿರಾಕಲ್ ಫ್ರೂಟ್ ಒಂದು ಒಂಜಿ ಬಾರ್ಪುಂಡು ಅವು ಒಂಚೂರು ಉದ್ದ ಟೈಪ್ ಅವು ನೆಕ್ಸ್ಟ್ ಏನು ತೂಪ ಬಾರ್ಕೊಂಡು ಬೆದ್ರ ಪವರ್ ಎತ್ತನೆ ತೋರಿಸ್ಪೆ ಅಂಚೆ ಅದೊಂದು ಫ್ರೂಟ್ ಇತ್ತೆ ಮೂಲುಂಡು ಪೂರ ಕಂದು ಕೊಡ್ತೀನಿ ಇದು ಕಂದು ಕೊಡ್ತೀನಿ ನಮ್ಮ ಬಟ್ರೆ ಅಂಚೆ ಅದು ಇನ್ನು ಬರ್ತಡೇ ಅಲ್ಲ ಅದಕ್ಕೆ ವಿಶ್ ಮಾಡ್ತಂದಲ್ಲೇ ಹ್ಯಾಪಿ ಬರ್ತ್ಡೇ ಬಟ್ರೆ ಥ್ಯಾಂಕ್ ಯು पण ಆರೇಂಜಿನ ಹೋಗ್ತೇನೆ ಆರು ತೋಟ ಮಸ್ತ್ ಕೆಲವು ಪಂತೆರಿಂಗ್ ಪಂದ್ ಕೆಲವು ವರ್ಷ ನಲ್ಲ ಎತ್ತ ಒಪ್ಪನ ತೋಜಿ ನೆಕ್ಸ್ಟ್ ಇತ್ತು ಯಾಪಲ್ಲಿ ಎತ್ತ ಒಪ್ಪರು ಪಂತೇರು ತೋಡು ಅಂಚ ಈ ಗಿಡದ ಬಗ್ಗೆ ಎರಡನ್ನ ಒಂಚೂರು ಕೇನು ಕದ ಅದನ್ನು ಬೈ ಪಲ್ಲೆ ಓಲು ನಿಕ್ಲ ಊರು ಬೆಂಚ ಮೂಡು ಎಡಪದವು ಕೋಟೆಲ್ ಪಂಪನೋಳು ಕಾಡು ಡಿಪ್ಪುನು ಓಕೆ ఆయన ಗಿಡಟ್ಟು ಫುಲ್ ಮುಳ್ಳು ಅಂಡ್ ఆయన ಇಂದುಪುರ ಬಳ್ಳಿದಲ್ಲ ಉದ್ದ ಹೋಗು ದೈ ಓಕೆ ಅಂಚಣ್ಣ ಇದು ನೆಕ್ಸ್ಟ್ ನಮ್ಮ ತೋಟ ಹೋದ ಆ ಗಿಡ ಎಲ್ಲ ತೂಪಾವೇನು ಓಕೆ ಒಂದು ನೆತ್ತ ಪುದರ್ ಆರಡು ಬೇತೆ ಕರೆಕ್ಟ್ ಬೇತೆ ಪುದಾರ್ ಉಂಟು ಅಂದ ಕುಡ್ಲಾಡು ಪಂಡ್ಪೇರು ನೆಕ್ ತಂಪುಲ್ದ ತಂಪುಲ್ದ ಪರಂದು ಅಪ್ಪು ಪರಂದೆಲ್ಲ ಪಂಡ್ಪೇರು ಅಪ್ಪಿ ಪರಂದೆಲ್ಲ ಪಂಡ್ಪೇರು ಪಂಡ ಹಳ್ಳಿಗೆ ಪೋಯಿನಾತ್ ಬದಲಾವಣೆ ಆದಿಪ್ಪು ಭಾಷೆ ಆ ರೀತಿ ಪಂಡ್ಪೇರು ನೆಕ್ ఒక ಒಂದು ಮಾರ್ಚ್ ಏಪ್ರಿಲ್ ಆ ತಿಂಗಳೇ ಆಪುನ ಪಂಡ ಆ್ಯಕ್ಚುಲಿ ಈ ಟೈಮುಡೆ ನಮ್ಮ ಕುಕ್ಕು ಪೆಲಕಾಯಿ ಪೂರ ಆಪುನ ಒಂದೇ ಟೈಮ್ ಯುಗಾದಿ ಬರ್ಪ ಟೈಮುಡು ಪೂರ ಪೂಲ ಕೊರ್ಪುಂಡು ಫಲಲ ಮಾತ ಕೊರ್ಪುಂಡು ಗಿಡಲು ಅಂಚ ಒಂಜಿ ವೇಳೆ ನಿಕ್ಲ ಊರುಡು ಆವಡು ಆಸ್ಪತ್ರೆ ಒಂಜಿ ಅಪರೂಪದ ಓಣ ಫ್ರೂಟ್ ಇತ್ತಿನ ಪನ್ಲೆ ಗ್ಯಾರಂಟಿ ಬರ್ಪ ಬತ್ತದ ವೀಡಿಯೋ ಮಲ್ಪಾರೆ ಟ್ರೈ ಮಲ್ಪ ಪನ್ಲೆ ಬೇತೆ ಪಂಡ ಕುಕ್ಕು ಪೆಲಕಾಯಿಗೆ ಪಾನೊಡ್ಚಿ ಬೋಡ ತಿನ್ರಾರ್ಬ ಓಕೆ ಈ ವಿಡಿಯೋ ನಿಕ್ಲಿ ಇಷ್ಟ ನಿನ್ವಾ ನೆಕ್ಸ್ಟ್ ವಿಡಿಯೋ ಕೊಡೋರ ತಿಕ್ಕ ಬಾಯ್ ಬಾಯಿ ಬಂಡ ಅಲಕ ಬಂದ ಕಬಡ್ಡಿ ಗುಂದಾಪ ಸ್ಟೋರ್ ಒಂದು ಸ್ಟಕ್ ಆಗಿದೆ ಆದಿಜ ವಿಡಿಯೋ ಆತಿನಿ 2 ನಿಮಿಷ ಹೌದು ಮೆಮರಿ ಕಾರ್ಡ್